ಇದು ಬದುಕುನ ನರಮನಿ ಮಲ್ತಿ ಧರ್ಮನ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ಕೈ ಕೈ ಬೊಟ್ಟೊಂದು ಬಂಜಿನ ಪತ್ತೊಂದು ಬುರ್ದು ಬುರ್ದು ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಂಡೆ ಒಂಟೆ ಕಾಯ್ನಗ ಟೆನ್ಷನ್ ಜಾಸ್ತಿ ಆನಗ ಮಾತಾ ಸೇರ್ದಿ ಬಂಜಿ ನಿಲಿಕೆ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ ತೆಲಿಪುಗ ನಮ್ಮ ತೆಲಿಪುಗ Kೃಷ್ಣಪ್ಪ ಓ ಕೃಷ್ಣಪ್ಪ ಒಳ್ಳೆ ಕೃಷ್ಣಪ್ಪ ಓ ಕೃಷ್ಣಪ್ಪ ಓ ಕೃಷ್ಣಪ್ಪ ಒಳ್ಳೆ ಏನು ಅಮ್ಮೆಲ್ಲ ನಮಗ ಅಮ್ಮೆ ಅಮ್ಮೆ ಇಜ್ಜರು ಡ್ಯಾಡಿ ಇಲ್ಲರು ಡ್ಯಾಡಿ ಈ ಫೆಂಟೆದ ಮಾತ ಬಾಸೆಲೆಟ್ ಅಮ್ಮೆವು ಡ್ಯಾಡಿಯೋ ಒಂದು ಅಂತ ಜಾರೈತಿ ಎತ್ತುರ್ಲು ಮಗ ದೇನೆ ಅಮ್ಮ ಕೊಡ್ರು ಅವ ರಾಮಣ್ಣ ಒಳಗೆ ಹೊರನ್ಯಾನ ಕಪ್ಪೆ ಫೋನ್ ಓ ವಿಶ್ವಪ್ಪ ವಿಶ್ವಪ್ಪ ಉಲೈ ಏರಿಯಾ ದಾಯ್ತಾ ಮಾರೆ ಉಲೈ ಕೆತ್ತಿದಿ ಒಂದುಲ್ಲ ನೈ ರಾಮಯ್ಯ ರಾಮಯ್ಯ ದಾನೆ ಇಂಚಿ ಬರ್ತೀನಿ ಭಾತ್ಕರ್ ರೈತನ ಮಾರೆ ಅಂದ ಬಲ ಬಲ ಮುಲೈ ಬೋಡ್ಚಿ ಆ ಕರೆಂಟ್ ಲೈ ಜಿ ಬಲ ಕೊಲ್ಲುಗ ಬಲ ಮುಲೇನಾ ಅಂದ ಅಂದ ಪಿದಾಯ್ ಕೊಲ್ಲೋದು ಪಾತೆರ್ಗ ಬಲ ಪಿದಾಯ ಅಂಡ ಪಿದಾಯಿ ಸೋಕದ ಗಾಳಿ ಬರ್ಕೊಂಡು ಕುಲ್ಲು ಅಮ್ಮ ಸಮಟ್ಟು ಕೊಲ್ಲು ಮಾರಾಯ ಅಂಚೆ ಸಮಟ್ಟು ಕೊಲ್ಲು ಅವು ಅಪ್ಪ ರಾಮದೇವರೇ ಎಂಕ್ಲವು ಅಲ್ಲಿದು ಮಾತ ಇಚ್ಛೆ ಆದ ಮಾತ ಕುಲ್ಲುದು ಅಭ್ಯಾಸ ಒಗ ಕೃಷ್ಣಪ್ಪ ಇಂಚೊಳ್ಳೆ ಉಲ್ಲೆ ಇಂಚನೆ ವಹಿವಾಟು ಪೂರ ನಡ್ತೊಂದು ಉಂಡು ಅಂದ ಕೊಂಡು ತೂಪುನೆ ವ್ಯವಹಾರ ಅಂತೆ ಅವೊಂದುಂಡು ಮದಿಮೆದ ದಲ್ಲಾಳಿ ಬೇಲೆ ಇಚ್ಛೆ ಮತ್ತೊಂದು ಅಂದ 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 ಅವ್ ಮಗೆ ನೇನಿಂದ ಅಂದ ಉಲ ಇತ್ತಿನ ಮಗೆ ವಾಡಿ ಹೋಗುಲ್ಲ ಜವಾನಿ ಮಧ್ಯಾಹ್ನ ಬಿಂದು ಅಂದಾಜು ಅಂತ ಜನ ನಾನು ಅಂಚನೆ ಇತ್ತೆ ಅತ್ತ ಸೋಕು ಉಪ್ಪಡತ್ತ ಬೊಕ್ಕ ಎಂಚ ಉಂಡು ನಿನ್ನ ಕೃಷಿ ಮಾತ ದಾಲ ಸುಖಾಯ್ತಿ ಮಾರೆ ಮಾತಾ ನಿನ್ನ ಲೆಕ್ಕಡೆ ಮಂಗದ ಉಪದ್ರ ಮಾರೆ ಅವು ಕೈಲ್ ಬೊಕ್ಕ ಒಂಜಿ ಬಪ್ಪಂಗಾಯಿ ಕೂಡ ಸುರುತ ಬುಲೆ ನಾವು ಸುಮಾರು ವರ್ಷ ಅಂಡತ್ತ ನಿನ್ನ ಅಂತು ಅಂದೆ ಅಚ್ಚ ನಿಕ್ಕೊಂಜಿ ಕೊರ್ಕಾಂಡದ ಭಾತೊಂದು ಹತ್ತನೆ ಇನ್ನ ಮಗೆ ಅಲ್ಲೇ ಮಗೆ ಉಲೆ ಉಲ್ಲೆ ಅವ ಮಗೆ ನೆಥ ಹೊರ ಕೇಂದ್ರ ನಿಂದ ಹೋಗಿಸಪ್ಪ ಓ ತಗೋರ ಒಂಚೂರು ಪಡ್ಡೆ ಗುರಿಯ ಪಡ್ಡೆ ಪೂರ ಮೂಲಿ ಇಜ್ಜಿ ಮಾರಾಯ ಪಡ್ಡೆ ಇದ್ದ ಇಜ್ಜಿ ಹೌದಾನೆ ಪೇಂಟೆಡ್ ಪೂರ ಪಡ್ಡೆ ಓಲ್ ಬರ್ಕೊಂಡು ಅಂದಟ ಅಂದ ಒಂಚೂರು ಚೆಂಬು ಚೆಂಬು ರಾಜೇಶ ಒಂದ್ ಚೆಂಬು ಪಾತಂಬಲ್ಲ ಹೋಗಿಸಪ್ಪ ఒక పొడుట్ట ಬೇರೆ ಬುಡಂಜೊಂಡ పొదుత్త ಬೇರೆ ಪುರ ಸೋಕುಡು ಪೋಂದುಂಡು ಸುಮಾರು ಪೊದು ಮಲ್ತೆ ಅವೇ ನಮ್ಮ ಪ್ರೇಮನ ರಡ್ಡು ಜೋಕ್ಲಿ ಇತ್ತಾರೆ ಅತ್ತ ಆಕ್ಲೇನ ಪೊದುಲ ಯಾನೆ ಮಲ್ತಿನೆ ಮುರಣಿ ಶೆಟ್ರೇನ ಅವಲ ಯಾನೆ ಮಲ್ತಿನೆ ಪೊದುತ್ತ ಬ್ಯಾರದ ವಿಷಯ ದಾರ ತೊಂದರೆ ಇಜ್ಜಿ ಮಾರಿ ಶೋಕುಡು ಪೋಂದುಂಡು ಅಂದ ಅಂದ ಅವೇ ಬಡ್ಡೆ ಚೆಂಬು ಅಲ್ಲ ಚೆಂಬು ಹುಷಾರು ಸಂಸ್ಕಾರ ಚಂದ್ರ ಸಂಸಾರಜ್ಜ ಅಂದೆ ಒಂಜಿ ಮಗೆ ಬೆನೆ ಕೃಷ್ಣಪ್ಪ ಮಗೆ ಒಣ್ಣಗೆ ಕೊಂಚ ರಪ್ಪ ನೆಂಪಾಣ ಮಾರೆ ಎಂಚಿನ ಮಾರೆ ಮಗ ಚೆಮ್ಮನ ಶುರು ಆಯ್ತು ಇಡ್ಲ ಮಗ ಅವನ್ ನೀರೇ ಪತನ್ಲೆ ಪೋನ ಪತಂಬಲ್ಲೆ ಪತಂದು ಬೋಡ ಆಡಪ್ಪ ಅಮ್ಮ
ಕೃಷ್ಣಪ್ಪ ಅಯ್ಯೇ ನಿನ್ನ ಮಗೆ ಸಂಸ್ಕಾರದ ಪಣ್ಣ ఎక్కువ ಇಂಪಾರ್ಟೆಂಟ್ ಮಾರ ಎಂಚಿನ ಯಾನ್ ದಾಯ ಬತ್ತರೆ ಬಂಡ ಎನ್ನರಿ ಮಗೆ ಇಲ್ಲ ಬಜಿ ಪಾಪ ಸುಮಾರು ಕಡೆಟ್ಟು ಪೊದು ಮಾತ ತುಯ ಮಾರ ಓಲ ಸಮಗಠ ಪುಡದಿಜ್ಜ ಅಂಚ ಇನ್ನೊಂಜಿ ಬಂಡದೆ ಯಾಕೊಂಜಿ ಪೊದು ತುಣ ಎಂಚ ನಾನು ಬತ್ತನೆ ಅಂಚ ತಾನೆ ಅಂದ ದಾನೆ ಮಲ್ತೊಂದಲ್ಲ ಅಯ್ಯೇ ಇತ್ತೆ ತೋಟಡು ಬೇಲೆ ಅನ್ಸೊಂದುಲ್ಲ ಅಂದ ಸಾಧಾರಣ ಏತ್ ಪ್ರಾಯ ಅದಪ್ಪು ಮಗಕ್ಕ ಹಾಗೆಲ್ಲ ಅಂಜಿತ್ತೆ ಪಗ್ಗು 17 ಮಗು 20 10ನೇ ಆತೆ ಮಾರ 20 ಆಜಿ ಆಜಿ ಬರೀ ಹೋವು ನಿನ್ನ ಎನ್ನ ತಾನೇ ಬರೀ ರಾತ್ರಿ ಜಪ್ಪುಣಿ ಗೋಡೆದ ಬರೀತು ಅವು ಅತ್ತಿಯ ಬರೀ ಹೋವು ಬಣ್ಣೆ ಅವು ಪೂರ ದಾಲ ಬುಡ್ಚು ಮಾರ ಅವು ನನ್ನ ಏರ ಜಾತಕ ಮಾತ ಬುಡ್ಪವನೆ ಶಾಲೆ ಏತ್ ಕಲ್ತದೆ ಕಲ್ಪೆರೇಟೇನ ಕಲ್ತದೆ ರಡ್ನೆ ರಡ್ನೆ ಆ ಮತ ಕಲ್ತದೆ ಅವು ಅನಗ ಬೀಜದ ಪೊರ್ತಾಂಡು ಶಾಲೆ ಬಿಡ್ದು ಸೀದಾ ಇಲ್ಲಾಗ ಆಗ್ತದೆ ಬೀಜದ ಪೊರ್ತಾಂಡು ಬಂತು ಶಾಲೆ ಬುಡ್ನೇನಾ ಬೋರ್ಚಿ ಅಂಕಲೆ ಹಳ್ಳಿಡಿಯಕ್ಕೆ ಬೋಡೈನಾಥ ಜಾಗ ಮಾತ ಉಂಡತ್ತ 7 ಎಕರೆ ಜಾಗೋಡು ಕಂಗುಂಡು ಸದಾರ 1,000 ಕಂಗುಂಡ್ಯ 1,000 ಕಂಗುಂಡ 280 ಬೀಜದ ದೈ ಉಂಡು ದಾಲ ಬೋಳ್ ಬಡ್ಚಿ ಎಡ್ಡೆ ಪೊದು ಇತ್ತನ ಪಣ್ಣು ತೂಕ ಏನ್ ಸುಮಾರು ನಮೂನೆದ ಪೂರ ಪೊದು ತೂತೆ ಇಂಬೆಗ್ಲ ಒಂಜಿ ಪೊದು ತೂಯರ ತೂಪೆ ಅಂದ ಅವಂದ ಬದಿ ಬಿನಿ ಕೊರಡಾವ ಮಾರೆ ಬಾದಿ ನಯಾ ಪೈಸಾ ಬದಿ ಬಡ್ಚಿ ಮಾರೆ ಒಡೆ ಮುಟ್ಟ ಅಂಡ ಮದಿ ಮೇಪನ ಪೊನ್ನನ ಪುದಾರಡು ಎನ್ನ 40 ಎಕರೆ ಜಾಗನ ಬೊಂಡೆ ನಾಲ ಪುದಾರೆ ಬರೆ ಪಾವೆ ಪೊನ್ನನ ಪುದಾರಡೆ ಬರೆ ಪಾನ ದಯ ಬಂಡ ಒಂಜಿ ಮುಜಿನಾಲು ಬೊದು ಎನ್ನ ಮಗಕ್ಕೆ ಬತ್ತಂಜ ಮಾತ ಎನ್ನ ಮಗೆ ಆಯಂತೆ ಬೆದ್ದಿ ಆಗಂತೆ ಬುದ್ಧಿ ಕಮ್ಮಿ ಅನ್ನದು ಬಹುಳ ಬೊದ್ದು ಬೊಡ್ಚು ಅನ್ನದು ಪೂರ ಬಿರ ಹೋಯಿನಿ 5 ಬೊಕ್ಕ ಏನೊಂಜಿ ತೀರ್ಮಾನ ಆಗ್ತದೆ ಅಂಚ 40 ಎಕರೆ ಜಾಗನ ಆ ಪೊನ್ನನ ಪುದಾರ್ಡ ಬರೆ ಪಾಯನ ಇತ್ತೆ ಆತ ಇತ್ತಿನ ಜಾಗ ಪೂರ ಆಲ್ನ ಪುದಾರ್ಡ ಬರಂಡ ಈ ಎಂಚಿನ ಅಲ್ಪ ಯಾನು ಯಾನೆ ಮಗಕ್ಕೆ ಮದುವೆ ಆಗಿ ಬಿಟ್ಟಿಗೆ ಏನೊಂಜಿ ಕಾಸಿಗೆ ಓಡುದಿಲ್ಲ ಯಾರ ಒಂಡ ಈಲ ಬಾಲ ಹುಟ್ಟು ಹೋಯ್ದ್ರು ನಮ್ಮ ಕಾಸಿಗ ಅಂದಪ್ಪ ಒಕ್ಕ ಕೃಷ್ಣಪ್ಪ ನಿನ್ನ ಮಗೆ ಅತ್ತೆ ಅಂದೆ ಬಾಯಿ ಸೋಕದ ಜವಾನಿ ಮಾರೆ ನಿನ್ನ ಮಗೆ ಪೊಣ್ಣು ಮಿನ್ಯಾ ಸೋಡಾಂಡ್ಯ ಎನ್ನ ಮಗನು ನಿನ್ನ ಮಗಳಿಗೆ ಮದ್ವೆ ಅಂತ ಕೊಡ್ತು ಏನು ಬಾರಿ ಸೋಕದ ಜವಾನಿ ನಾನು ಪಣ್ಣನಿ ಕಂದ ಜಾಣತ್ತ ಮಾರೆ ಆಂಡ ಆಂಡ ಒಂಜಿ ಮಗಕ್ಕೆ ಒಂಜಿ ಲಾಯಕದ ಒಂಜಿ ಪೊದು ಒಂಜಿ ಸೆಟ್ ಮಲ್ಪು ನಿನ್ನದಲ್ಲ ಏನು ಬಿಟ್ರೆ ಏನು ಬರ್ಬೇನ್ ಎಂಕ ಮುರಿಯರೆ ಅಂಡಿ ಹೋಗ ಬರ್ಬೇನ್ ಒಮ್ಮ ನಾನಿಗೆ ಕೃಷ್ಣಪ್ಪ ಎನ್ನ ಮಗನೇ ಮದ್ಮೆ ಆಯ್ನ ಪೊನ್ನಾಗ ಮದ್ಮೆ ಆಯ್ನ ಬೆಟ್ಟಿಗೆ ಆ ಪೊನ್ನನ ಪುದರ್ಡು ಎನ್ನ 40 ಎಕರೆ ಜಾಗನ್ಯಾನು ಬರೆಪೋಯ ಮಾರೆ ಬರೆಪೋದು ಯಾನು ಬೊಕ್ಕ ಕಾಸಿಗೆ ಒಪ್ಪನೆ ಎಂಚ ಹಣ್ಣಿ ಮೀರಿಯರ ನಿಕ್ಕು ಕಾಲೇ ಬಿಟ್ಟು ಆಟಿಯರೆ ನವೆ ಓ ದಂಡ್ರಾಸ ಓಟೆ ರಾ ಫೋಣೆ ಭಯ ಇಲ್ಲ ಭಯ ಮಂಡೆ ಸಮಾಚಾರ ಅಬ್ಬ ಅಮ್ಮ ಈ ಅಮ್ಮೇರೇನು ದೀಪ ಪೂಜಾ ಮಾರಾಯಿ ನೀ ಕೊಂಚ ಮದ್ಮೇಲೆ ತೋರ್ಜಿ ನಾ ಪೂಜೆ ನಿಕ್ಕು ಅಮ್ಮ ತಯಾರೆ ಓ ರಾಮಯ್ಯ ನಿನ್ನ ಇಲ್ಲು ನಾಡಿಯರ ಏತ್ ಬಂಗಾಂಡ್ ಮಾರಾಯ ಓ ಕೃಷ್ಣಪ್ಪ ಏನ್ ದಾಯ ಬತ್ತಿನ ಪಂಡ ಈ ಮುರಣಿ ಇಲ್ಲಕ್ ಬತ್ತಿತ್ತ ಅಂದ್ಯ ನಿನ್ನ ಮಗ ಕೊಂಜಿ ಪೊಣ್ಣ ಅವಡು ಬಂಡದು ಓಮ್ಯ ಚಂದ್ರಾಸ ಓಡೆ ರಾಫಾಯನ್ ಕೃಷ್ಣಪ್ಪ ಕೊಂಜಿ ಬೊಂಡದೆತ್ತುಕೊಂಡಲ್ಲ ತೂಲ ರಾಮಯ್ಯ
ಎನ್ನ ಮೈತಿ ತಿನ ಮಗಲುಲ್ಲಾಲು ಆಲು ಕುಡ್ಲಡು ಹಾಸ್ಟೆಲ್ ಉಲ್ಲಾಲು ಅಂದ ಆಲೆಗ್ ಏರ್ಲ ಇಜ್ಜೇರು ಅಮ್ಮೆರ್ಲ ಇಜ್ಜಿ ಅಪ್ಪೆಲ ಇಜ್ಜಿ ಪೂರ ಯಾನೆ ಅಲ್ಲೇನು ನಿನ್ನ ಮಗಕ್ಕೆ ತೂಕ ವಂಡದು ಆವ್ಯ ಈ ಬಂಡನ ಆಂಡ್ ಮುಗೀನೆ ಆತ ಮಾತ ಬುದ್ಧು ಮಲ್ತನ ಆಗಿ ಎನ್ನ ಮಗಕ್ಕೆ ಮಲ್ಪೆರವಲ್ಲ ಒಂದಿ ಬೊಂಡ ಬರಲ್ಲ ಅಂತ ಅಪಗ ಒಂಜಿ ಓ ಮಂಗ ಒಂಜಿ ಬೊಂಡವು ಚೆಂಡಲೋ ಒಂದು ಗೊತ್ತಿಜ್ಜ ಮಾರಾಯ ನಿಕ್ಕೆ ಎನ್ನ ಮರ್ಯಾದೆಪ್ಪ ಮಾರಾಯ ಅಂತಾನೆ ಬಿಡು ಆಯ್ಗೊಂಚೂರು ಬುದ್ಧಿ ಕಮ್ಮಿ ಮಾರ ಮಲ್ಲ ಇಜ್ಜಿ ಅವ್ ಅಂಚಿನ ಪೆಟ್ಟಿ ಎಲ್ಲ ಎಥೋ ತಿಂತೇನೆ ಅವಳಮ್ಮ ಇತಪಗ ಎಂಚ ಬುದ್ಧಿ ಎಂಚವನ್ ಬುದು ದಾಲ ಇಜ್ಜಿ ಮಾರ ಏನ್ ಆಪುಂಡು ಮೂಲು ಅವು ಬಿಡ ಸೈಯಾಡು ಮಲ್ಲಜ್ಜಿ ಇನ್ನತ್ತನೆ ಎಲ್ಲ ಸೈಪುಣೆ ಚೆಂಡೆಲು ಬುಡ್ದು ಸೈಂಡ್ ದಾನ ಮಲ್ಲ ಎಡ್ಡಾವು ಪುಣ್ಯ ಚೇ ತುಲಾ ಕುಡ್ಲಡಿ ಅನ್ನ ಮೈತಿ ದಿನ ಮಗಲುಲ್ಲಾಲು ಆಲೇನು ನಿನ್ನ ಮಗಕ್ ಒಂಜಿ ಪೋದು ಮಲ್ಪುಗನ ಬಂಡದು ಈ ಬಂಡ ನಾವುದಲ್ಲ ಪೊನ್ನನ ಪಟ್ಟವಿನಿ ಉಂಡೆ ಉಂಡೆಯಾ ಪೊಟ ಇಜ್ಜಂದೆ ಬ್ಯಾರನೆ ಇಜ್ಜತ್ತ ಒಂದು ಏರೆಗು ಬುದ್ಧಿ ಏರೆಗೆ ಅಂದು ನಿನ್ನ ಮಗಕ್ ಈ ಬರ ಮುಂದೆ ಎಂಕಾವ ತತ್ತುಂಡಿಯಾ ತತ್ತುಂಡು ಈ ಕೇರುವ ಮಾರ ಒಂದೆಂತು ಎಂಚೊಲ್ಲ ಈ ಹೊನ್ನ ಎಂಕು ಒಲ ತುಯಿಲೆ ಕಾಪುನ ತಮಾರ ಈ ತೂಯರ್ನೆ ಸಾಧ್ಯ ಇಜ್ಜಿ ಮಾರ ಎನ್ನ ಮೈತಿ ತಿನ ಮಗಲು ಓಯ್ ಮಯ ಆಯ್ಲೆ ಕಾಪುನ ಎಂಚ ತೂಕನ ದಾಲ ತೊಂದರೆ ಜತ್ತ ದಾಲ ತೊಂದರೆಜ್ಜಿ ಎಂಕ್ಲನ ಇಲ್ಲಡೆ ಲೇತೊಂದು ವರ್ಪೆ ಅವಂದ ಎಲ್ಲೇನೆ ತೂಕ ಖಂಡಿತ ಎಂಕ್ಲ ವರ್ಪೆ ಬಿದ್ದಾರ ಮಗನ್ ಲೇತೊಂದು ಬಲ್ಲ ಆವ್ ಬೇರೆ ಡ್ಯಾನ್ ಪಾಡಿ ಕೊರು ಕೊಟ ಕೊರು ಎಂಚ ಎಲ್ಲ ಬರ್ಪಾತ ಮಗನ್ ಲೇತೊಂದು ಎಲ್ಲ ಕಾಡೆ ಫಸ್ಟ್ ಅಂತೆ ನಿನ್ನ ಇಲ್ಲಾಲ ಎಂಕ್ಲು ಬಾಕಿದ ಪಾತೆರ ಅವಳು ಪಾತೆರ ಹೋಗಿಷ್ಟಪ್ಪ ಎಂದು ಇದೇ ಮುಟ್ಟ ಒತ್ತು ಅತ್ತ ಮಾರ ಇಲ್ಲ ಮುಟ್ಟ ಒತ್ತುವ ಅತ್ತವಂತೆ ಅಲೆತ್ತ ನೀರ್ ಮೀನು ಹೊರದು ಬೊಡ್ಚಿ ಹಳೆ ಸೀತಾಪುಂಡು ಯಾನ್ ಬರ್ಪೆ ಎಲ್ಲ ಬಲ ಬೊಡ್ಚಿ ಮರ ಯಾನ್ ಬರ್ಪೆ ಕುಜಾಲೊಂಜಿ ಎನ್ನಲೆ ಕಣೆ ಅದು ಉಂಡು ಮಾರ ನಿನ್ನಲ್ಲ ಅವ ಎಲ್ಲ ಬರ್ಪೆ ಸಾಧಿ ಲಕ್ಕಲೆ ದಾಯ್ತವಾಗದ್ದು ಸೈಕಲ್ ಸವಾರಿಗೆ ಮೈಕಲ್ ಆಟದ ಬೇರೆ ಗೊತ್ತಿದ್ದ ಐದವ್ ಜಂತ ಆಯ್ತಾವ್ಜ ಯಾವ್ಯಾವ ಹೋ ಇನ್ನ ಬಸ್ಸನ್ನು ಕೊಣದ ಆ ಸೆಟ್ಟಿಡು ಅಂತಲ್ಲ ಕೊಣ ಮರ್ಯಾದೆ ಫೇರ್ನೆ ಪುಟ್ಟದು ನಮಗೆ ದನಿನ ಬಸ್ ಫಿರಾವಾರ ಐಕೋಜಿ ಕಲ್ಲದಿಲ್ಲ ಅಂಚ ಆಯ್ತವ ಅಮ್ಮ ಮಂಜುನಾಥ ಅಮ್ಮ ದೇವರೇ ಓ ಚಂದ್ರಾಸ ಒಡೆ ಬಾಯ ಮಾರ ಅಯ್ಯೋಜಿ ಬಲ ನಿನ್ನ ತೆಲಿಕೇನೆ ರಾಧೆ ಅಪ್ಪಯ್ಯ ಬಲ ತೋಟೋಟ ಬೇಲೆ ಅಂತ ಬಚ್ಚಿನತ್ತೆ ಅಪ್ಪಯ್ಯ ಅರೆ ಕೃಷ ಬಣ್ಣೆ ದಾಯ ಬತ್ತನೆ ಅಂತ ಗೊತ್ತಾ ನನಗೆ ಅದು ಬೊಂಡ ಬಲಿಗೆ ಓ ಮಂಗನಿಕೆ ಬೊಂಡ ಬಲಿಯರ ಅರ್ಥಮೆ ಲೆಕ್ಕೆ ಒಂಜಿ ಮದ್ವೆ ಮಲ್ಪುಗ ಅಂದು ಆಯ್ನ ಸೊಟ್ಟು ಸುಲ ಮದ್ವೆನ ಸುದ್ದಿ ಅಪ್ಪನಾಗ
ಅನ ಒಂಜಿ ಸಂಬಂಧದ ಪುಣ್ಣುಂಡಿಗೆ ಅವ ಅಂತೇನಿ ಅಣ್ಣಯ್ಯ ಎಂಕ್ ದಡ್ಡ ಮದ್ಮೆ ಬೋಡು ರಡ್ಡೆ ಓ ಮಂಗ ಒಂಜನೆ ಅಲಿಪೇರೆ ಬಂಗಾಪುಡು ಮಾರೆ ರಡ್ಡೆನ ಮದ್ಮೆ ಅದ ಅನ್ಪಾಯಿ ಒಂಜಿ ಆವಿತ್ತೆ ಮಗ ಇನ್ನು ರಡ್ಡ ಹಚ್ಚಾರಲ್ಲೇ ಇನ್ನು ರಡ್ಡು ಪಟ್ಟ ರಡ್ಡೆ ಮಂಗ ಅವ್ ಹೇಳ್ಬೇ ನಿನ್ನ ಅಪ್ಪೆತ್ತ ಅವು ಪಟ್ಟ ರಡ್ಡಿ ಒಂದು ವರ್ಷಿ ಅವ ಸರಿ ಕಣ್ಣು ಬುಲ ಧೂಳ ಎಲ್ಲ ಬಿದಾರೋಡು ಕಾಂಡೆ ವರ್ಮ ಅಂಟಿದ ಗೊತ್ತು ಅವ ಲ್ಯಾಕ್ ಬಂತು ಬಿದಾರೋಡು ನಾನು ಅವಳು ಮಂಗೇರ್ ಲೆಕ್ಕ ಮಾಡ್ಬಿಡತ್ತೆ ಮಕ್ಳೇ பொண்ணு ಸರ್ಬತ್ತು ತಿಂಡಿ ಮಾತ ಮತ್ತೊಂದು ಬರ್ಪಾಲು ಅಯ್ನ್ ಪೂರ ತಿಂತೆ ಪೂರ ತಿಂದ್ರೆ ಕೆತ್ತಂಡೆ ಹೊರಪೆ ನಿನ್ನ ಕಾಲಿ ಒಂಜೇನು ಮರ್ಯಾದಿಗೆ ಬಳ್ದದ್ದು ತಿಂದದ ಅರ್ಧ ನೈತದಿ ನಾನು ಅವ ಅಂದಾಜ ಕೂಡ ಬಣ್ಣ ಒರೋರ ಅಂದಾಜಪ್ಪಯ್ಯ ಅಂದಾಜಾನಾಗ ಯಾರು ಸೈಫೆ ನಾನು ಲ್ಯಾಕ್ ಬಂತು ಬಿದಾರೋಡಲ್ಲ ഞാൻ ഇനി രാത്രി പിതാവ് മീത് പുറ കുല്ലുവേ ഇനിയേ我来，我没全都上。 ಅಪ್ಪಯ್ಯ ಒಲ್ಲ ಅಯ್ಯೋ ದೇವರೇ ಒಂದು ದಾಯ್ತ ಏಸ ಮಾರೇ ನಿನ್ನ ಈಗ ಅದು ಆಯ್ತಾ ಪೌಡರ್ ಮಾಡ್ತನ್ನ ಅಥವಾ ಡಿಲೀಟ್ ಮಾಡ್ಯಾನ ഞാൻ ಮಾಡುಂಡಿ ಪೌಡರ್ ಪೌಡರ್ ಆಯ್ತಾ ಪೌಡರ್ ನೀ ಪಾಡ್ತನ್ನ ನಿನ್ನನ್ನು ಪೌಡರ್ ಮಾಡ್ತನ್ನ ಅದು ಗೊತ್ತಾಪತ್ತೆ ಈ ಪಾತ್ರೆ ಇರಲಿ ಈ ಪಾತ್ರೆ ಏನು ಸೆಂಚು ಮಾಡುದಂತೆ ಓ ಮಂಗ ಅವು ಸೆಂಟತ್ ಅವು ಸೆಲೆಂಜಿಗೆ ಉಡ್ಪಣ ಮಾಡ್ತೀಯಾ ಸೈಪಣ ಒಂದು ಹೆಚ್ಚಿನ ಮಾತ ಈಗ ಈ ಅಮ್ಮೆನ ಮರ್ಯಾದೆ ಮಾರೆ ನಾಚಿಕೆ ಬಿಡಲ್ಲ ಅವ ಯಾವ ಅವು ಕನ್ನಡ ಇದಿಲ್ಲ ಅವಳು ಅಂದ್ರೆ ಇನ್ನ ಪೋಟಾದೆಪ್ಪ ಅವಡು ಪಟ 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 ಅವೆಲ್ಲ ಮತ್ತೆ ಬೇರೆ ಅಲ್ಪ ಪಟ ಇನ್ನ ಲಡ್ಡು ಪಟ ಉಂಟು ಈ ಹಾಲು ಕಳಿತೀವೆ ಬಾರ ಕಟ್ ಮಾಡಿದೆ ನವೆ ನವೆ ಓ ಮಾರಿ ನವೆ ಓ ಮಾರಿ ದ ಮಾರೆ ನವೆ ಓ ಅಮ್ಮ ಮಾರೆ ಕಾಡು ಪಡಿಸಿ ನವೆ ಓ ಮಂಗ ನವೆ ಓ nebe nebe baren kar porchi be nebe o manga pata undu pata undu ಒಕ್ಕರನಿರಲ್ಲಿ ಬಾರೆ ತೌಡ್ಲಿಕ್ಕೆ ಇದೆಲ್ಲ ತೌಡೆ nebe nebe ಆ ಕತ್ತಿ ಬಿಡು ಮೇ ಪಟ ಉಂಡತ್ತೆ ಪಟ ಉಂಡು ಅವಾಗ ಮುತ್ತಗಲ್ಲಿ ದಾಯ್ತಾ ಬೇ ತೌಡ ನಾನು ಮುತ್ತ ಕೊಡ್ಬೇಡ ಆಂಡತ್ತ ಸಮಾಧಾನ ಆಡತ್ತ ದಾಯ್ತಾ ಬೇ ತಿಳಿಪೋ ಮಂಗ ಬಿಮ್ಮೋಡು ಪುಣ್ಯ ಬಿಮ್ಮೋಡು ನೀ ಇನ್ನ ಮಾತಾ ಬಿಪೂರ್ತಿರಿ ಬಲ ಬೈ ರಾಜೇಶ ಆಂಡ ಬಾಲೆ ರಾಜೇಶ ಡ್ಯಾಡಿ ನಾನ್ ರೆಡಿ ಓ ದಾದ ತೂಪುನೆ ಬಾಲೆ ನೀನು ಅತ್ತಿ ಕೋಲ ಯಾಪ ದೆಪ್ಪೆರೆ ಹೆಂಗ್ ಮೈ ಇಡಿ ಕಿರ್ಬೋದುಂಡು ಡ್ಯಾಡಿ ಒಂತೆ ಆಯ್ ಬರ್ಪುನೆ ಮುಟ್ಟ ಪೂರ ಸಮಾಪುಂಡು ಗಡಿಬಿಡಿ ಮಲ್ಪೊಡ್ಚಿ ಗೊತ್ತಂಡತ್ತ ಡ್ಯಾಡಿ ನನ್ನ ಈರು ಪಂಡರ್ ಬಂದು ದಲ ಮರ್ಯಾದೆ ಬೋದತ್ತಿ ಬಾಲೆ ಮದ್ಮೆ ಆಯ್ ಪೆಟ್ಟಿದ ಆಸ್ತಿ ಪೂರ ನಿನ ಪುದರ್ಡು ಮಲ್ಪೆ ಪಂಟೆ ಐದು ಬೊಕ್ಕ ವೇಷದ ಎತ್ತುಂಡ ಆಂಡು ಗೊತ್ತಂಡತ್ತ ಗಡಿಬಿಡಿ ಮಲ್ಪೊಡ್ಚಿ ಬಾದನ ಎಂಕೊತ್ತುಜಿ ಇರು ಪೊಕ್ಕಡೆ ಕೆಟ್ಟವರಾದ್ದು ಚೇ ಅಂಚದ ಹಾಲ ಆಪುಜಿ ಬಾಲೆ ಒಂತೆ ತಾಳ್ಮೆ ದೇತೊನ್ ಇತ್ತೆ ಸೀದ ಉಲೈಪೊಲ ಇತ್ತೆ ಅಕ್ಲೆ ಬರಿಯರಾಂಡು ಅಕ್ಲೆ ಬತ್ತಿ ಕೂಡ್ಲೆ ಅನ್ ಲೆಪ್ಪುವೆ ಈ ಸ್ವೀಟು ಪೂರ ಮತ್ತೊಂದು ಬಲ ಪರಂದು ಪುರ ಅವ ಉಲೈಪೊಲ ಬಲೆ ಓಯ್ ಬಲೆ ಸಾರಿ ತಿಂತು ಬಿಡ್ಲ ಏನ್ ಲೆಪ್ಪುವೆ ನನ್ನ ಈ ರಾಜೇಶ್ವರಿ ಎಂಚಿನ ರಾಜೇಶ್ವರಿ
ಬಲೆ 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 ಬಲ ಮತ್ತೆ ರಕ್ತ ಬಲೆ ನಾಯಿ ಕೊಂಡು ನಾಯಿ ನಾಯಿ ಬಲೆ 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 ಕುಲ್ಲೆ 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 ಅದು ಬಿತ್ತು ಹುಲ್ಲೇರ ಮಂತ್ರ ಅವಲತ್ತು ಮೂಲ್ ಕುಲ್ಲೆ ಕುಲ್ಲೆ ಓಹೋ ಚಿಂಜಲ ಅಮ್ಮ ಮಂಜುನಾಥ ಬೊಕ ಕೃಷ್ಣ ಪಂಚೊಳ್ಳೆ ಉಲ್ಲೆ ಇಂಚನೆ ಮಗೆಯನ್ನ ಓ ಮಗೆನಾ ಅದಿಮೈ ಅವು ವರ್ಷ ಏತು ಸರ್ತಿ ಹೋಜವ ಇರೋದು ನಿನ್ನ ಮಗೆಯಲ್ಲಿ ಹೋಜ್ಜೆಯ ಇಟಲಿಗೆ ಪೋತೆ ಇಟ್ಲಾಗೆ ಅತ್ತತ್ತ ಇಟಲಿಗೆ ಪೋತೆ ಮುರಾಣಿ ಅವು ಕಡಲ್ ದಾಮೆ ಇಟ್ಟುತ್ತ ಅಪ್ಪ ಹೊನ್ನು ತೂಕತ್ತೆ ತೂಕ ತೂಕ ಕುಲ್ಲ ಕುಲ್ಲ ಓಟೆ ಆಳ್ ಬರ್ಪಾಲ್ ಕುಲ್ಲು ಅರ್ಬುದ ಮಾರಿ ಮಾರ ಅಯ್ಯೊಂಜಿ ಹೊನ್ನಲ್ಲಿ ಪೂದಾಯ ಕಡೆ ಸವಣೆ ನಮ್ಮ ಅವು ಬಾಲೆ ರಾಜೇಶ್ವರಿ ರಾಜೇಶ್ವರಿ ಬಲಮ್ಮ ರಾಜೇಶ್ವರಿ ಅದ ರಾಜೇಶ್ವರಿ ಅಕ್ಕ ರಾಜೇಶ್ವರಿ ಅಕ್ಕ ಎನ್ನ ಮರ್ಯಾದೆ ನೆಪ್ಪುವ ಮಾರೆ ಅಕ್ಕನ ಮದುವೆ ಬೇರೆ ಮತ್ತಿನ ತೀ ರಾಜೇಶ್ವರಿ ನಿನ್ನ ಮದ್ವೆ ಪುನಃ ನಿನ್ನ ಬುಡಗಿಯ ಪುನಃ ಅವ ಮಂಗ ಎಂತ ಲೆಪ್ಪು ನಾನು ಲೆಪ್ಪಡ್ತಿ ರಾಜೇಶ್ವರಿ ಲೆತ್ತ ನಾನು ರಾಜೇಶ್ವರಿ ಯಾವ ಬರ್ಪಾಲ ಅಪ್ಪಯ್ಯ ರಾಜೇಶ್ವರಿ ಏತು ಬರ್ಪಾಲು ಬೇ ಕುಲ್ಲಾಲು ಮಾಡ್ಬೋದು ಅಪ್ಪಯ್ಯ ಏಕಾಡ್ತಿ ಕಾಂಡಿಡ್ದಿಂಚ ನಮ್ ಪದ್ರಾಡಕ್ಕೆ ಉಂಡು ಮುಳ್ಳು ಅಪ್ಪ ನನಗೆ ಮುಳ್ಳು ಉಂಟು ಅಪ್ಪಯ್ಯ ನಾನೊಂದು ಮುಳ್ಳು ಇಜ್ಜಿ ಮಾಯ್ತು ಒಂಜೆ ಮುಳ್ಳು ಪುಣಿ ನನಗೆ ಮುಳ್ಳು ಬೋದೆ ಮಂಚಪನೆ ಮುಳ್ಳು ಬೊಕ ಬಂಗುಡೆದ ಮುಳ್ಳು ದಿಕ್ಕ ಕುಲ್ಲಾಲು ಆಯೇ ಮಗ ಕೊಂಜಿ ವಾಚಿದೆ ಎತ್ತು ಕೊಡ್ತಾನೆ ಒಲ್ಲಾಲು ಯಾವ ಬೇ ಐನು ಏತು ತೋಜವ ಅಂಬಾಲೇನಾ ಬಲ ಬಲ ಲಕ್ಷಣ ಉಳ್ಳಾಲಿಯ ಎಂಕೊಂತ ಸಕ್ಕರೆ ಕಮ್ಮಿ ಮಾರ ಓ ಸಕ್ಕರೆ ಕಮ್ಮಿ ಇರೋ ನೀರು ಮಾರ ಮರ್ಯಾದೆ ಬತ್ತಿ ಕೂಡ್ಲೆ ಕೊರ್ಪುನಿ ಬೊಕ್ಕಡೆ ನಾಚಿಗೆಟ್ಟು ನಾವು ಇವತ್ತು ಅಪ್ಪಯ್ಯ ಉಪ್ಪಡೋಡ ಅವು ಇದು ಬಟ್ನ ಗಂಗಸರತ್ತಿ ಅಭ್ಯಾಸಮೇ ಈ ಮೋನೇನು ಒಲೋ ತುಯಿಲೆ ಕಾಪುಡತ್ತೆ ಒಲ್ಲ ಒಂಜಿ ಮಾಯ ಇಲೆ ಕಾಪುನೆಂಕ್ ಇಂದು ಪೊಣ್ಣು ಬಲೇನಾ ಅಂದಂದು ಆಲೆ ಎಂಕ ಈ ಮೋನೇನು ಒಲೋ ಒಂಜಿ ಮಾಯ ತುಯಿಲೆ ಕಾಪುಡು ಮಾರ ಅಂಚಾಯಿರ ಸಾಧ್ಯನೇ ಇಜ್ಜಿ ಅಂದ ನಬೆ ಯಾವು ಮದ್ಮೆ ಆಡು ಬೊಕ್ಕ ಅರ್ಬುದ ಮಾರಿ ಮಾರ ಅಯ್ಯೋ ರಮಯ ಬಂದೆ ಇದು ಊಡ್ತವೇನೆ இந்த முறை நான் பணத்திலே வளர்ந்தது கூட எங்கே ஒரு இடம் நீ நாச்சிக்கிட்டோம் மாற அப்பக எஞ்சா பொண்ணாம்பே பொண்ணாவா அவ காலு காலு போடு அப்படி நிப்ப அப்பையா அப்பையா பொண்ணு போனையா ಇಲ್ಲ ಬಜ್ಜೆದ ಬೇರೆ ಗೊತ್ತಿಲ್ಲ ನಮ್ಮ ಎಂಕ ಉಳ್ಳೋಡು ಅಪ್ಪಯ್ಯ ಬಾಳ ತೌಡ್ಲಕ್ಕ ತರುಳ ಬಾಯಿ ಪಾಪತ್ತ ಪಾಪ ಪಾಪ ಯಾವ ಕವ್ವೆ ಎಲ್ಲ ಜಾವ ಖಾಲಿ ಪೊಣ್ಣು ತೂಪುಣೆ ಮಾತ್ರ ಎಲ್ಲ ಮದ್ಮೇಡ್ದು ಬೊಕ್ಕ ನಮ್ಮ ಇಲ್ಲಾಲೆ ಚುದು ಉಂಬೆ ಅವ ಕೃಷ್ಣಪ್ಪ பொண்ணு ஆனானு சுயாலு ஆணு பொண்ணானு சுயாலு ரெண்டு ஜனக்குல அக்கலே ஒப்பிகை நித்த மதுமே பதிக்கா
ಮದ್ಮೆ ಯಾಪ ಬೋಡಂಡ ದೀಕ ಮಂಗ ಕುಲಾಲ್ ಮದ್ಮೆ ಯಾಪ ಬೋಡಂಡ ದೀಕ ಆಂಡ ಮದ್ಮೆ ಆಯ್ನ ಮನತಾನಿ ಆಸ್ತಿನ ಪೂರ ಪೊಣ್ಣನ ಪುದರ್ಗ ಬರೆ ಪಾತ ಅವು ಪಂಚತ್ತೆ ಯಾನ್ ಒಂಜಿ ಪಾತೆರ ಫಂಡಿ ಬೊಕ್ಕ ಬೊಕ್ಕ ಫಿರಜಾರನ ನರಮಾನಿ ಅತ್ಯಾನ್ ಸಮ ಅವ ಸಮ ಸಮ ಅಂಚಂಡ ಪೂರ ಆವಲಿ ಪಂಟ ಅಂಡ್ ಅವ ಎಲ್ಲನೆ ಬೇಕನೆ ಮದ್ಮೆ ದೀಕ ಬುಕ್ಕ ಮರೆಪರೆ ಬಲ್ಲಿ ಅವು ಅವು ಬಣ್ಣ ಪಾತೆರ ಏ ರಾಮಾಯ ಬರಪಾಯಿ ಎಂಕ್ಲೆನ ಪೊಣ್ಣು ಎಂಚ ಉಲ್ಲಲ್ತುಲೆ ಎಂಕೆ ಈ ಪೊಣ್ಣ ಒಲ ಥೂಯಿ ಒಂಜಿ ಮಾಯ ಮಾಯ ile ಕಾಪುಡತ್ತ ಮಾರೆ ಅಪಗ ಏಪ ನಮ್ಮ ಮದ್ಮೆ ಬದಿಕ ದೀಕಯ ಎಷ್ಟು ಬೇಕು ಬೋಡಂಡ ದೀಕ ಮಂಗ ಕೆರ್ಪಣ ಬೈ ಸನ್ನಿ ಮಿರೇರಿಕಿ ಅಪಗ ನಮ್ಮ ಮದ್ಮೆ ಓದಿಕ ದೀಕ ಊರುಡೆ ದೀಕ ಬರ್ಪಾಗ ದೇರ ಡ್ಯಾನ್ ಪಾಡು ಪತನ್ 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 ರಾಜೇಶ ಎಂಚ ಚಂದ್ರಾಸ ಉಸಾರ್ ಮನ್ಸಂಬೆ ಅವ ರಯ ಯಾನ ತನ್ನರೆ ಕುಣಿದು ಕುಣಿದು ಬಾರೆ ಒಲಿದು ಒಲಿದು ಬಾರೆ ಕುಣಿವ ನಿನ್ನ ಮೇಲೆ ಮಳೆಯ ಹನಿಯ ಮಾಲೆ ಜೀವಕ್ಕೆ ಜೀವ ತಂದವಳೆ ಜೀವಕ್ಕಿಂತ ಸನಿಹ ಬಾರೆ ಒಲವೇ ವಿಸ್ಮಯ ಒಲವೇ ವಿಸ್ಮಯ ನಿನ್ನ ಪ್ರೇಮ ರೂಪ ಕಂಡು ನಾನು ತನ್ಮಯ ಹುಚ್ಚು ಹುಡುಗ ನೀನು ಬಿಚ್ಚಿ ಹೇಳಲೇನು ಜೀವಕ್ಕೆ ರೆಕ್ಕೆ ತಂದವನೇ ಬಾನಿಗೇರಿ ಹಾರುವ ಬಾರೋ ಒಲವೇ ವಿಸ್ಮಯ
ಖುಷಿಯಿಂದಲೇ ಈ ಭೂಮಿ ಈ ಬಾನು ಹೊಸದಾಗಿದೆ. ಖುಷಿಯಿಂದ ಈ ಮನವೆಲ್ಲ ಹೂವಾಗಿದೆ. ಬೇರೇನೂ ಬೇಕಿಲ್ಲ ನೀನಲ್ಲದೆ. ಕುಣಿದು ಕುಣಿದು ಬಾರೆ ಒಲಿದು ಒಲಿದು ಬಾರೆ ಜೀವಕ್ಕೆ ಜೀವ ತಂದವಳೆ ಜೀವಕ್ಕಿಂತ ಸನಿಹ ಬಾರೆ ಒಲವೇ ವಿಸ್ಮಯ. ಉಲಾಯ್ದಲ್ಲದ ಉಸಾರವಂತ ಅದೇ ಕೃಷ್ಣಪ್ಪ ಮಾತೆಲ್ಲ ಎನ್ನ ಮಗೆ ಆಯ್ ಹೆಡ್ಡೆ ದಡ್ಡೆ ಬಣ ನಿತ್ತೇನೆ ಅಡ ನೆಟ್ಟ ಬಾಡಿ ಉಸಾರವಂತದ್ರಿ ಇದಾಯ್ತಾ ಮಂಡ್ಯ ಕ್ಷದಾಯ್ತೆ ಕುಸಿಟ್ಟು ಓಡಿಯಾ ಕೃಷ್ಣಪ್ಪ ಕುಸಿಕ್ ಮಣ್ಣು ಪಾಡ್ಲ ಆಯ್ತಾ ಅದು ಒಂದು ಪುರ ಇಂಚ ಹಣ್ಣು ಅವ ಡಾಕ್ಟ್ರು ಹತ್ತಾರ ಅಂತುಕ ಬಿಡ್ಬೆ ಉಳ್ಳಾಯ್ತಿನ ಪೊಂಜೋನ ಕಂಡ ನೀರು ಅಪ್ಪಯ್ಯ ಅಪ್ಪಯ್ಯ ಯಾರು ಬಂದೋಡಪ್ಪಯ್ಯ ಈ ಎತ್ತವೆ ಒಕ್ಕ ಪಣ್ಪುಣಿದಾನೆ ಬೋಡಿಗೆ ಯಾರೇನ ಅದೇ